ಹಾಯ್ ಮತ್ರಿಕ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಚೆನ್ನ ಚಾನಲ್ ನಿಂಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚೊಂಚಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದ್ದು ಸಪೋರ್ಟ್ಲ ಮಲ್ಪಲೆ ಇನಿ ಅನ್ನಿಕಲೆಗೆ ಒಂಜಿ ಸೋಯಾ ಚಂಕ್ಸ್ ದ ಸಿಂಪಲ್ ಆದ ಟೇಸ್ಟ್ ಅದಾಪಿನ ರೆಸಿಪಿನ ಶೇರ್ ಮಾಡ್ತಂದುಲ್ಲೆ ಫಸ್ಟ್ ನಾನು ಸೋಯಾ ಚಂಕ್ಸ್ನ ನೀರಿಗೆ ಪಾಡ್ದು ಬೊದುಲ್ರದಿತ್ತೆ ಒಂದು 20 ನಿಮಿಷ ಬೊದುಲ್ಡೆ ಅವಳು ಒಂದು ಕಿಂಜ ಸೈಜ್ ಅಂಚದು ಬೇಗ ಬೊದುಲುಂಡು ಚಪ್ಪೆ ನೀರೇ ಪಾಡ್ದಿನಿ ನಾನು ಬೆಚ್ಚ ನೀರ್ದೆಲ್ಲ ಪಾಡ್ದಚಿ ಒಂದು ಸರಿಟ್ಟು ಬೊದುಲ್ದುಂಡಿತ್ತೆ ಇತ್ತೆ ಒಂದೇನು ಒಂಚಿ ಬೌಲ್ ಉಕ್ಕಿಪ್ಪೇನು ಒಂಚೂರು ಮ್ಯಾರಿನೇಟ್ ಮಲ್ತದಿ ನೀನು ಗ್ರೇವಿ ಮಲ್ತಂದುಲ್ಲೆ ಒಂದು ಗ್ರೇವಿಲಿ ಅಂಚನೆ ನಮ್ಮ ದೋಸೆ ಇಡ್ಲಿ ಅಡ್ಡೆ ಮಲ್ಪದೆ ಐಕ್ ಬೊಕ್ಕ ಚಪಾತಿಗೆ ಪೂರಿಗೆ ಲಾಯ್ಕ್ ಹಾಕೊಂಡು ಬೊಕ್ಕ ಒಂಜಿ ಸೈಡ್ ಡಿಶ್ ಅದು ನಮ್ಮ ರೈಸ್ಗ್ಲ ಎಡ್ಡೆ ಹಾಕೊಂಡು ಮತ್ತು ಮಂಜೋಲ್ದ ಪುಡಿ ಪಾಡೊಂಡೆ ಫಸ್ಟ್ಗೆ ಬೊಕ್ಕ ಖಾರ ಗೇದ್ ಬೋಡು ಅದು ಮುಂಚಿದ ಪುಡಿ ಪಾಡೊಂದುಲ್ಲೇನು ರೈಸ್ಗೆ ಖಾಲಿ ಅದು ಒಂದೇ ಒಂಚಿ ಆತು ಟೇಸ್ಟ್ ಬರ್ಪುಜಿ ಒಂಚಿ ಸೈಡ್ ಡಿಶ್ ಅದು ಪಾಡೊಂಡೆ ಎಂಚನೆ ರುಚಿಗೆ ಬೋಡ ಏನದು ಉಪ್ಪು ಪಾಡೊಂಡೆ ದಹಿ ಪಾಡೊಂದುಲ್ಲ ಒಂಚಿ ಅರ್ಧ ಕಪ್ಪುದ ದಹಿ ಪಾಡುವೇನು ಒಂದು ಈತೇನು ಸರಿಟ್ಟು ಮಿಕ್ಸ್ ಮಲ್ಪೆ ಮಿಕ್ಸ್ ಮಲ್ತು ಮ್ಯಾರಿನೇಟ್ ಮಲ್ತು ಒಂಚಿ ಅರ್ಧ ಗಂಟೆ ದೀಪೇನು ಅದು ಮುಟ್ಟ ಮಸಾಲ ರೆಡಿ ಮಲ್ಪುಗ ಮಸಾಲೆಗೆ ಒಂಚಿ ನೀರುಳ್ಳಿ ಕಿಂಜ ಅಂಟ ರಡ್ಡು ನೀರುಳ್ಳಿ ತೊಂದ್ರೆ ಒಂಚಿ ಟೊಮೆಟೊ ಐನ ಸೇಸಲ್ ಬೆಳ್ಳುಳ್ಳಿ ಬಕ್ಕೊಂತುಂಡು ಶುಂಠಿ ಖಾರಕ್ಕೆ ಬೋಡಿತ್ನದು ಕಾಯಿ ಮುಂಚಿದ ಪೊಡಿಲ ಪಾಡ್ದ ಕಾಯಿ ಮುಂಚಿಲ್ಲ ಮಸಾಲೋಗಿ ಬೋಡು ಚೂರು ಖಾರ ಅವಡು ಎಡ್ಡೆ ಹಾಕೊಂಡು ಒಂದು ಮಿಕ್ಸಿ ಜಾರ್ ಪಾಡೊಂಡೆ ಗ್ರೈಂಡ್ ಮಲ್ತಿದ್ದಿಲ್ಲ ಗೆತ್ತೊಂಡೆ ಒಂದೇನು ರೆಡಿ ಆತನ ಪೇಸ್ಟ್ ಗ್ಯಾಸ್ ಆನ್ ಮಲ್ತದ ಒಂಚಿ ಬಿಸಲೆ ದಿಯೇನು ಆ ಬಿಸಲಿಗೆ ಒಂದು ತಾರೆದ ಎಣ್ಣೆ ಪಾಡುವೇನು ನೆಕ್ ಚೂರು ಎಣ್ಣೆಲ್ಲ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಟೇಸ್ಟ್ ಆತೆ ಶೋಕ್ ಹಾಕೊಂಡು ಹೊರ ಟ್ರೈ ಮಲ್ತದ್ದು ತೂಲೆ ನಿಕ್ಲು ಇದು ಎಣ್ಣೆ ಬೆಚ್ಚಾದ್ನಿಕ್ ಸಾಸಿಮಿ ಪಾಡೊಂದುಲ್ಲೇನು ಸಾಸಿಮಿ ಪುಡ ಒಂದುಂಡು ಒಂದು ಮಸ್ತ್ ರುಚಿ ಹಾಕೊಂಡು ಕೋರಿದ ಕೈಪದಂಚನೆ ಟೇಸ್ಟ್ಲ ಬರ್ಕೊಂಡು ಇತ್ತನಕ್ಕೆ ಒಂಜಿ ಅರ್ಧ ಸ್ಪೂನ್ ದತ್ತು ಬಡಿ ಸೊಪ್ಪು ಪಾಡೊಂಡೆ ಚಕ್ಕೆ ಲವಂಗ ಏಲಕ್ಕಿ ಅವೆಲ್ಲ ಪಾಡೊಂಡೆ ಗರಂ ಮಸಾಲದ ಕಮ್ಮೆನೆ ಲಾಯ್ಕ್ ಬರ್ಕೊಂಡು ಅಂಚನೆ ಒಂಜಿ ಪಲಾವ್ದು ಇದೆ ತೇಜ್ಪತ್ತ ಇಜಿಂದಿರೆ ಪನ್ಪತ್ತೆ ಅವೆನ್ನ ಪಾಡೊಂಡೆ ಅವೆ ಫ್ರೆಶ್ ಇರೇನು ಕೊಯ್ದು ಕಂತದ್ದು ಪಾಡಿಯಾನು ಇತ್ತೆ ಒಂದು ಕಾಯ್ದು ರೆಡಿ ಆಗ್ತಂಡು ಇತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ನೆಕ್ಕೆ ಒಗ್ಗರಣೆಗೆ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ಪಾಡುವೇನು ನಮ್ಮ ಇಪ್ಪಲ್ಲ ಸೋಯಾ ಚಂಕ್ಸ್ ಮ್ಯಾರಿನೇಟ್ ಮಲ್ತಿದ್ದು ಆಯ್ತಾ ಗ್ರೇವಿ ಮಲ್ತಾರ ಟೇಸ್ಟ್ ಎಡ್ಡೆ ಹಾಕೊಂಡು ಖಾರ ಉಪ್ಪು ಪೂರ ಒಯ್ತನುಂಡು ಡೈರೆಕ್ಟ್ ಅದು ಪಾಂಡ ಮತ್ತೆ ಪೊರ್ತು ಬೇಯೋಡು ಇಂಚಲ್ಲ ಆಂಡಲ ಜಾಸ್ತಿ ಪೊರ್ತು ಮಸಾಲ ಒಯ್ತಂಡ್ರೆ ತಾಗೊಂಡು ನಮ್ಮ ಮ್ಯಾರಿನೇಟ್ ಮಲ್ತಾಡ ಬೇಗ ಮಸಾಲ ಒಯ್ತನುಂಡು ಈತೇನು ಒಂಚಿ ಬಟಾಟೆನ್ ಕಟ್ ಮಲ್ದಿತ್ತೆ ಅವೇನು ಪಾಡೊಂದುಲ್ಲೇನು ಸೋಯಾ ಚಂಕ್ಸ್ಗೆ ಬಟಾಟೆ ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಹಾಕೊಂಡು ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ವರ ನಿಕ್ಕುಲ್ಲ ಟ್ರೈ ಮಲ್ತದ್ದು ತೂಲೆ ಒಂದೇನೆ ಒಂದೊಂಚೂರು ಪೊರ್ತು ಬೇಯರೆ ಟೈಮ್ ತಗೊಂಡು ಅಂತೆ ಬಾಡ್ದಾಯಿ ಬೊಕ್ಕ ಕೂಡ ನಮ್ಮ ಮಿಕ್ಸ್ ಮಲ್ಪಕೊಂದೇನೆ ಇತ್ತೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಸೋಯಾ ಚಂಕ್ಸಿನ ಎಣ್ಣೆಗೆ ಪಾಡೊಂದುಲ್ಲೆ ಒಂದು ಉಪ್ಪು ಖಾರ ಲಾಯ್ಕ್ ಒಯ್ತೊಂದು ಇಪ್ಪುಂಡು ಸರಿ ಮಿಕ್ಸ್ ಮಲ್ತನ್ಗವರ ಈಗಲೇ ತೂವನಾನೆ ಒಂದು ಮಸ್ತ್ ಶೋಕ್ ತೋಚಿದಿಪ್ಪು ಅಂಚನೆ ಟೇಸ್ಟ್ ಎಲ್ಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ಅಂದೆತಾ ಎರಡು ನಿಮಿಷ ಇಂಚನೆ ಬಾಡಾಗ ಒಂದೇನು ಐಟಡ್ ಬೊಕ್ಕ ಏನು ಒಂದೇ ನೀರು ಪಾಡೊಂದುಲ್ಲೇನು ಮ್ಯಾರಿನೇಟ್ ಮಲ್ತಿ ಇತ್ತಿನ ಬಾಚನಗೆ ನೀರು ಪಾಡೊಂದುಲ್ಲೆ ಒಂಜಿ 2 ಗ್ಲಾಸ್ ಅದು ಪಾಡುವೇನು ಬಟಾಟೆ ಬೊಕ್ಕ ಸೋಯಾ ಚಂಕ್ಸ್ ರಡ್ಡೆಲ್ಲ ಬೇಯೋಡತೆ ಅದಕ್ಕೋಸ್ಕರ ಮಿಕ್ಸ್ ಮಲ್ಪುಗ ಉಪ್ಪು ಸುರುಟೆ ಪಾಡ್ದೆ ಅವು ನೆನಪಿಪ್ಪಡು ಬಾಯಿ ಮುಚ್ಚಿದ್ದು ಬೇಯರೆ ಬಿಡ್ತೆ ಒಂಚಿ ಸಿಕ್ಕೆ ಬನ್ನಾಗ ವರ ಮಿಕ್ಸ್ ಮಲ್ಪುಗ ಒಂದು ಕಮ್ಮೆನೆಲ್ಲ ಮಸ್ತ್ ಶೋಕ್ ಬರ್ಪುಂಡು ಗರಂ ಮಸಾಲೆ ಪಾಡ್ದಿನ ಟೇಸ್ಟ್ಲ ಭಾರಿ ಶೋಕ್ ಇಪ್ಪುಂಡು ಇತ್ತೆ
ಗ್ರೈಂಡ್ ಮಲ್ತೀತಿನ ಮಸಾಲೊಂದು ನೆಕ್ ಪಾಡೊಂದುಲ್ಲೆ ಏನು ಕಾಯಿ ಮುಂಚಿ ಪಾಡ್ದೆ ಅಂಚದ ಕಲ್ಲರ್ ನೆತ್ತ ಇಂಚೊಂಡು ಮಿಕ್ಸ್ ಮಲ್ಪುಗ ಒಂದೇನು ಪಜ್ಜಿ ನೀರುಳ್ಳಿ ಪಜ್ಜಿ ಟೊಮೆಟೊನೇ ತೆತ್ತಂದೆ ಪೂರ ಒಂದೇನು ಅಂಚದ ಒಂಚೂರು ಬೇಗೊಡೆ ಪಾಡ್ದು ಸರಿಯಾದ ಮಿಕ್ಸ್ ಮಲ್ತದು ಸರಿ ಕುದಿ ಬರ್ರೆ ಬಿಡೋಡು ಹಾಕೊಂಡು ಏನು ಪಾಡ್ನೆ ನೀರು ಒಂತೆ ಕಮ್ಮಿ ಅಂಡೆ ಅಂಚದಂತೆ ನೀರು ಪಾಡ್ದಿಗೆ ತೊಂಡೆ ನೀರು ಪಾಡ್ದೆ ಬಕ್ಕಲ್ಲ ಸರಿ ಮಿಕ್ಸ್ ಮಲ್ತೊನ್ವೇನು ಉಪ್ಪು ಚೆಕ್ ಮಲ್ತೊನ್ನೆ ಇತ್ತೆ ಉಪ್ಪು ಬೋಡುಂದಂಡ ಪಾಡೊನ್ಲೆ ಒಂತೆ ತೆನಿಕೆ ಕೆಲವು ಮಸಾಲ ಪಾಡ್ವೇನು ಫಸ್ಟ್ ನಾನು ಗರಂ ಮಸಾಲೆ ಇಡೀ ಗರಂ ಮಸಾಲೆ ಪೂರ ಚೆಕ್ಕೆ ಲವಂಗ ಇಡೀ ಪಾಡ್ದೆ ಪುಡಿ ಪಾಡ್ದಿಜಿ ಅಂಚದೊಂಜಿ ವೆಜ್ ಮಸಾಲ ಪಾಡೊಂದುಲ್ಲೆ ನೆಕ್ ಫಸ್ಟ್ ಬಕ್ಕ ಅಂತೆ ಕೊತ್ತಂಬರಿದ ಪುಡಿ ಧನಿಯಾ ಪೌಡರ್ ಉಂಡತೆ ಅವೇನು ಪಾಡೊಂದುಲ್ಲೆ ಪಾಡ್ದೆ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪೇನು ಚಪಾತಿ ಪೂರಿ ದೋಸೆಗೆ ಪೂರ ಮಸ್ತ್ ಶೋಕ್ ಹಾಪುಣೊಂದು ತಿನ್ರಿಗೆ ಸರಿ ಮಿಕ್ಸ್ ಆಂಡ್ ಕುದಿ ಬರೊಂದುಂಡು ತುಲ್ಲೆ ಇತ್ತೇನು ಕಸೂರಿ ಮೇಥಿ ಪಾಡೊಂದುಲ್ಲೆ ನೆಕ್ ಒಂದು ಎನ್ನ ಫೇವ್ರೇಟ್ಲ ఒక ನಿಗಲಕ್ಲ ಇಷ್ಟ ಒಂದೆನ್ವೆ ಮಸ್ತ್ ಶೋಕ್ ಹಾಪುಣು ಒಂದು ಪಾಂಡನೆತ್ತ ಟೇಸ್ಟ್ ಒಂಚೂರು 4 ನಿಮಿಷ ಸರಿ ಇಟ್ಟು ಬೇಯ್ಯಾಡೊಂದು ಒಂದೇ ನೀರು ಉಂಡತೆ ಒಂಚೂರು ದಪ್ಪ ಆವಡು ಕುದಿ ಬರೊಂದುಂಡತೆ ರೆಡಿ ಆತಂಡು ಗ್ಯಾಸ್ ಆಫ್ ಮಲ್ಪೇನು ಸೋಯಾ ಚಂಕ್ಸ್ ದ ಗ್ರೇವಿ ರೆಡಿ ಆತು ನನಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಒಂದು ಲೈಕ್ ಮಲ್ಪರೆ ಮತ್ತೆ ಪೊಡ್ಚು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ಲ ಸಪೋರ್ಟ್ಲ ಮಲ್ಪಲೆ ಐನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.